ఆయన భారీ సట్టింగ్ అవుతుండు మగే మల్లాయే అమ్మ పిల్లాయే అప్పే పిల్లది ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ವಿದಾದಪುರ ಆಂಡೆ ಕಲ್ಲ ನಾನು ಕಾಂಡೆ ನೀನು ದಾಯ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ಪಂಡ ನಾನು ಮಲ್ಲಿಗೆ ಗೀತೆ ಇದು ಪನೋಲಿ ಬೈಲ್ದ ಮಲ್ಲಿಗೆ ಇಂಚ ಗೀತೆ ಎಂಚ ತೋರಿಸ್ಬೋದು ನಿಕ್ಲೇನು ತೋಜು ಎಂಚ ಗೊತ್ತುಜ್ಜಿ ಬ್ಯಾಕ್ ಬರ್ತದಕ್ಕೆ ನಾ ಮಸ್ತ್ ದಿಗದುಂಡು ನನ್ನಲ್ಲ ಆ ರಡ್ಡು ಇಂಚ ಅಟ್ಟಿ ಮಾಡ್ತದೀಯೆ ನನ್ನೆಲ್ಲ ಉಂಡು ಫ್ರಿಜ್ ನನ್ನ ರಡ್ಡು ಸರ್ತಿದೀವೋಲಿ ಎಂಕ್ ಮಲ್ಲಿಗೆ ಪಂಡ ಮಸ್ತ್ ಇಷ್ಟ ಮಸ್ತ್ ಪಂಡು ಮಸ್ತ್ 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 ಮಾತೆರೆಗ್ಲು ಇಷ್ಟನೇ ಕೂಡ ಆಲ್ಮೋಸ್ಟ್ ಅದು ಎಂಕ್ ಇಂಚನೆ ಮಸ್ತ್ ಅಟ್ಟಿ ಅಟ್ಟಿ ದೀಪು ಇಂಚ ಜಡೆಗೆ ಪೂರ ಸುತ್ತರು ಎಂಕ್ ಅಮ್ಮ ಏಪಾಲಪನ ಅಂತೀರು ಮದಿಮೆ ಅಂಡ್ ಭಯಕ್ಕೆ ನಲ್ಲ ಮಲ್ಲಿಗೆದ ಆಸೆ ಮುಗಿದು ಜನ ಎಂಕ್ ಮಲ್ಲಿಗೆದ ಆಸೆ ಇಪ್ಪು ನೆಟ ಮುಗಿ ಅಂದು ಆತಿಷ್ಟ ಹೆಂಗೆ ಮಲ್ಲಿಗೆ ಪಂಡ ಅಂಚೆ ಅಟ್ಟಿ ಅಂದೀತೆ ಸ್ಪೆಷಲ್ ಇದಾದ ಪಂಡ ಪರಿಮಳ ಪಂಡ ನಮ್ಮ ಇಂಚ ಮಲ್ಲಿಗೆಲ್ಲ ಪನೋಲಿ ಬೈಲ್ದ ಮಲ್ಲಿಗೆಲ್ಲ ಮಸ್ತ್ ದಿಪ್ಪುಂಡು ಪನೋಲಿ ಬೈಲ್ದ ಕಂತಿನ ಮಲ್ಲಿಗೆ ಇಡೀ ಇಲ್ಲ ಗಮಸೊಂದಿಪ್ಪುಂಡು ಆತೊಂಜಿ ಪರಿಮಳ ಇಂಕಲ ಚಾಪುರ ಪರ್ದಾಂಡಿ ನೀ ಅನ್ ಚಾಕ್ ದಾದ ಅಂದು ಪಂಡ ನಿಗಳು ತೆಲಿಪಾರು ಬ್ರೇಕ್ಫಾಸ್ಟ್ ಲಂಚ ಅಂದು ಪನ್ಬಾರು ಬಟ್ ನಮ್ಮ ಪಲಾವ್ ತಿನ್ಪ ಟೊಮೆಟೊ ರೈಸ್ ಆ ರೈಸ್ ಈ ರೈಸ್ ಪೂರ ತಿನ್ಪ ಬೊಕ್ಕ ಗೀ ರೈಸ್ ಒಂಜಿ ಮಲ್ತನ ದಾನೆ ಇಂಕ ರಪಕ್ಕ ದಾದ ಮನ್ಪೊಡುಂದಾಯ್ದು ಅಂಚ ಗೀ ರೈಸ್ ಮಂತೆ ಚಾಪರ್ದು ಬ್ರಾಂಡ್ ಪಕ್ಕ ಕುಕ್ಕರ್ ನೆಯ್ ಪಾರ್ದು ಉಪ್ಪು ಬೇಯ್ಪಂಡಾಂಡು ಗೀ ರೈಸ್ ಹಾಕೊಂಡು ಆಯ್ಶು ಗುಡ್ ಮಾರ್ನಿಂಗ್ ಪಂದೆ ಗುಡ್ ಮಾರ್ನಿಂಗ್ ಆಲ್ ಗುಡ್ ಮಾರ್ನಿಂಗ್ ಓಕೆ ನನ್ನ ಪೂರ ನನ್ನ ಪೂರ ದಾಲಾಯರಿಜ್ಜಿ ಓಕೆ ಎಂಕಲು ಹೋದ ವರ್ಪ ಮಗೆ ಮಲ್ಲಾಯೆ ಅಮ್ಮ ಕುಲ್ಲಾಯೆ ಅಪ್ಪೇ ಕುಲ್ಲಾದುಜೆ ಏ ನಾನು ಜೋಕುಲ್ಪುರ ಒಂಚೂರು ಜಾಸ್ತಿ ಬಲತ್ತ ಸಾಲೆಜ್ಜ ಅಂದೆ ಇಮೇಲೆ ಫ್ರೆಂಡ್ ಇಲ್ಲ ಇಮೇಲೆ ಕ್ಲಾಸ್ಮೇಟ್ ಇಲ್ಲ ಡಬ್ಬಲ್ ಆತ ಬೇಕೆ ಶಾಕ್ ಮುರಾಣಿ ತೂನಾಗ ಉಪ್ಪು ಅಮ್ಮಮ್ಮ ತೂತಾರ ಎಂಚಿ ನಾತೀನಿ ಆ ಎಂಚ ಸ್ಕೂಲು ಬರ್ಪೇದು ಮನೊಂದಿತ್ತೆ ಅಲಕ್ಕ ಫುಲ್ ಡಬಲ್ ಆತೆ ಇಲ್ಲ ತಿನ್ ಪುಂಜೆಪ್ಪು ಅಂಚ ಓಕೆ ನನ್ನ ಬೊಕ್ಕ ತಿಕ್ಕುವೆ ಗುಡ್ ನೈಟ್ ಮಾತೆರೆಗ್ಲ ಇನಿ ಗುಡ್ ನೈಟ್ ಪನೊಂದು ವಿಡಿಯೋ ಶುರು ಮಲ್ತೊಂದುಲ್ಲ ಮಲ್ಲೆಜ್ ವಿಷಯದಾದ ಪಂಡ ಗುಡ್ ನೈಟ್ ಪನೊಂದು ವಿಡಿಯೋ ದಾಯ ಶುರು ಮಲ್ತೊಂದುಲ್ಲ ಪಂಡ ಒನಸ್ಪುರ ಅಂಡ್ ಜಪ್ಪೆರ ರೆಡಿ ಆನಾಗ ಬ್ಲಾಗ್ ಶುರು ಮಲ್ತೊಂದುಲ್ಲ ಬ್ಲಾಗ್ ಶುರು ಮಲ್ಪುಂದಾಯ ಪಂಡ ರಡ್ಡು ದಿನತ ಕಮೆಂಟ್ ಓದುದು ಐಕಿನಿ ಕಮೆಂಟ್ ಓದುಗ ಅಂಚ ಬ್ಲಾಗ್ಲ ಶುರು ಮನ್ಪುಗ ಬಂದು ಎಂಕ್ ಒನಸಾಣಿಕ್ಲಿ ಬದನೆ ಉಪ್ಪುಕರಿ ಬದನೆ ಉಪ್ಪುಕರಿಗೆ ಕಾಯಿ ಮುಂಚಿ ಮೂರಿಯೆ ನೆನಪಿಜ್ಜಂದೆ ಇಂಚ ಮಲ್ತೆ ಅವು ತಿಡೀನಟೆ ಉರಿ ಒಂದುಂಟು ಉರಿದು ನಾನು ಒಚ್ಚು ಕೆಂಪು ಕೆಂಪು ಆತನು ಮಂದಿರಿ ಕೂಡತ್ತು ಮನ ಅರ್ಧದ ಪಾಡ್ನಿ ರಟ್ಟದ ರಟ್ಟ ಕೂಡ ಅರ್ಧದ ದಕ್ಕುನು ಇಪ್ಪಡು ಕಾಟದ ಬರೆಟ್ಟು ಒಲೆತ್ತಿ ಚಿನ್ನ ಒಂದೇ ಹೆಜ್ಜೆ ಉರಿಯು ನೆಂಟು ಬಾರಿ ಇಂಚ ಕಾಯಿ ಮಿಂಚಿ ಮುಟ್ಟುದು ಉರಿಯು ನೆಕ್ಕು ಎರಡಾಣಲ್ಲ ಮರ್ತುಂಟ ಕಮೆಂಟ್ ಓದಗೈತೆ ಓದೋಡ ಗೊರ್ಚ ಅಂದ ಹಾಪಿದೆ ದಯಪಣ್ಣ ಹಿಂಗೆ ಆತು ಉರಿಯು ಒಂದುಂಡು ಓದೋಡೆ ರಡ್ಡು ದಿನ ನಡ್ದಿಂಚಿ ಪಾಪ ಕೆಲವರು ಜೋಕ್ಲೆಗೆ ಪುರ ಹಾಯಿ ಬಂದ್ರೆ ಬಂತೇರು ಅಂಚ ಓದೋಡೆ ಹಾಕೊಂಡು ಅಪರಪ್ಪ ಓದುಗ ಮೂಲೊಂತ ನೆಟ್ವರ್ಕ್ ಉಕ್ಕೊಂಡು ಓದುಗರ ಅಪರಪ್ಪ ಬೊಕ್ಕ ಕಂಟಿನ್ಯೂ ಕಾಂಡೆಗೆ ಮನ್ಪುಗ ನೀನು ಸೆಕೆ ಹಾಕೊಂಡ ಚೂರು ಸ್ಲೋ ದೀಪನ ಯಾವ ಇನಿತ್ತ ಬ್ಲಾಗ್ಡ್ ಪಂಡ ಅಂದು ಎಂಚಿನ ಮುಗುಡು ಮೀಂದ ಮುಗುಡು ತಿಕ್ಕಂಡಿಯೇ ಮುಗುಡು ಆ ಬ್ಲಾಗ್ಡ್ ಮಸ್ತ್ ಜನ ಪಂತರು ಬಿಸಲೆಡು ಮನ್ಪುಲೆ ಅಂದ್ ಅನಜಿ ಕಾಮಿಡಿ ಪನಂದಿಲ್ಲ ಬಿಸಲೆಡ್ ಹತ್ತನೆ ಬೊಕ ಒಯ್ಟಿ ಅನ್ನ ಬನಲೆಡು ಮಲ್ತದೇನ ತೊಂದರುಡು ಮಲ್ತದೇನ ಜಸ್ಟ್ ಫನ್ ನಿಕುಲು ಮೇ ಬಿ ಅನ್ನ ಈತ್ ಬ್ಲಾಗ್ಡ್ ತೂದಿಪ್ಪರಿ ಅನ್ ಮಣ್ಣದ ಬಿಸಲೆಡೆ ಮನ್ಪುನು ಮಲ್ಲೆಜ್ಜಿ ಪೋ ಟಿ ವಿ ಒಂಚೂರು ಮೆಲ್ಲದಿಲ್ಲ
ಈತ್ ವ್ಲಾಗ್ಡ್ಲ ಯಾನ್ ಮಣ್ಣದ ಬಿಸಲೆಡೆ ಕಜಿಪ್ ಮಲ್ಪುನು ಇಂದು ಮೀನು ಮಸ್ತ್ ಇತ್ತು ಎನ್ನ ಮಣ್ಣದ ಬಿಸಲೆ ಎಲ್ಯ ಮಲ್ಲ ಬಿಸಲೆ ದರಿದು ಪೋತುಂಡು ಎಲ್ಯ ಬಿಸಲೆ ಉಪ್ಪುನ ಎಲ್ಯ ಬಿಸಲೆಡ ಅರೆಪು ಕೊದ್ದಿದು ಕೂಡ ಮೀನು ಕೊದಿಪ್ಪುನ ಅದೈಟ್ ಜಾಗಿಜ್ಜಿ ಐಕ್ ಅಲ್ಮೀನಿಯಂ ಬಾಜನಡ್ ಕಜಿಪ್ ಮಂತದ ಬಿಸಲೆಡ್ ಕಜಿಪ್ ಮಂತದ ಒರದೆಂಕಲ ಒನಸಾಯಿನೆ ರಾತ್ರಿ ಜಪ್ಪುನಾಗ ಮಣ್ಣದ ಬಿಸಲೆಗ್ ಪಾರ್ದು ಬೆಚ್ಚ ಮಂತದ ಜೈದೆ ಎಂಕ ವೆನ್ನಿಕಡ ಪನಿಯರ ನೆನಪಿಜ್ಜಿ ಮಸ್ತ್ ಜನ ಬಿಸಲೆಡ್ ಮಲ್ಪಲೆ ಅಂತಾರೆ ಎಂಕ್ ಅಲ್ಯೂಮಿನಿಯಂ ಅವಡು ಸ್ಟೀಲ್ದ ಪಾತ್ರೆಡ್ ಅವಡು ಮೀನು ಕೋರಿದ ಕಚ್ ಮನ್ಪೇರ್ನೆ ಇಷ್ಟ ಎಂಕ್ ಮಣ್ಣದ ಬಿಸಲೆಡೆ ಇಷ್ಟ ಅವೇ ಟೇಸ್ಟ್ ಇಲ್ಲ ಮಣ್ಣದ ಬಿಸಲೆ ಮಲ್ಲದ ಇದು ಮಲ್ಲ ಏಪ ನನ್ನ ಕನಪುನು ತೂಗೋಡು ಅಂಚಾದು ಯಾನು ಎಲ್ಮಿಂದ ಬಿಸಲೆಡ್ ಮಲ್ತಿದ್ದೀನಿ ಬೊಕ್ಕ ಗಗನ್ ಸಾಲಿಯ ನಾಯನ ಸುಮಾರುಂಡು ಕಮೆಂಟ್ ಎಂಗೆ ಏನು ಓದೋಡು ಗೊತ್ತಜ್ಜಿ ಹಾಯ್ ಗಗನ್ ಬೊಕ್ಕ ಉಷಾ ಸಾಲಿಯನ್ ಸೂಪರ್ ಬ್ಲಾಗ್ ರಶ್ಮಿ ಎಂಚೊಲ್ಲರ್ ಕೇಂದ್ರ ಯಾನ್ ಸೌಖ್ಯ ಉಷಾ ಈರೆಂಚೊಲ್ಲರ್ ಬೊಕ್ಕ ಬಬಿತಾ ಪೂಜಾರಿ ಹಾಯ್ ಅಕ್ಕ ನಿಕ್ಲೆ ಕಷ್ಟ ಇತ್ತಿನ ಒಂಚೂರು ಎಂಗ್ಲೆ ಪುಗಾರ್ದೇರು ಥ್ಯಾಂಕ್ ಯು ಸೋ ಮಚ್ ಬಬಿತಾ ಹಾಯ್ ಬಬಿತಾ ಬೊಕ್ಕ ಲಿಟಲ್ ಸ್ಟಾರ್ ಗ್ಯಾನ್ ಇರ್ನ ಕಂಡನಿ ಏತ್ ಹೆಲ್ಪ್ ಮಲ್ಪುರಿ ಇರೇಗ್ ಎನ್ನ ಗಂಡನಿ ಒಂಜಿ ಸಾರಿಟ್ ನೀರುಳ್ಳಿ ಮೂರೆಲ್ಲ ಗೊತ್ತು ಜಿನಿನಿಕಲ ವ್ಲಾಗ್ ತೋಜಾಯ ತೂಲೆ ಏತ್ ಸೋಕು ಹೆಲ್ಪ್ ಮಲ್ಪುರಿಂದು ದಾದ ಪಂಡೇರು ಲಿಟಲ್ ಸ್ಟಾರ್ ಗ್ಯಾನ್ ಆ ಜನಕ್ಕೆ ಬೇಲೆಜ್ಜಿನ ಮಕ್ಕರ್ ಮಂತೇರ ಅತ್ತದಾಲ ನೆಗೆಟಿವ್ ಪಂಡೇರ ದಾದ ಪಂಡೇರಂದು ಪಂಡಿಜರ್ ಇದು ಮಾತ್ರ ಪಂಡೇರು ಈ ಡೈಲಾಗ್ನಿ ಈ ಸೆಂಟೆನ್ಸ್ ನನ್ನ ಸ್ಟೂಡೆಂಟ್ ನಕಲು ಕೆಲವರು ಪನೊಂದಿತ್ತೇರು ಇರ್ನ ವ್ಲಾಗ್ ಹಿಡ್ದು ಎತ್ತೋ ಜನ ಸುಧಾರ ಚಾನ್ಸ್ ಉಂಡು ಈ ಅಂಚೆನೆ ಫನ್ನಿ ಅದು ಅಂಚೆನೆ ಎಂದು ಪುರ ನೆಗೆಟಿವ್ ಏರ್ಲ ಪನ್ಪೇರು ಪಂದ್ ಮಲ್ಪೊಡ್ಚಿ ನೆಂಚೊಲ್ಲರ ಅವೆನ್ ತೋಜ್ಪಾಲೆ ಆ ಹಿಡ್ದು ಕೆಲವೇರಿಗೆ ಹೆಲ್ಪ್ ಅವು ಕೆಲವರನ್ನ ಕಂಡನ್ನಕುಲು ಓಡೆಗ್ಲ ತಿರ್ಗೇರಲ್ಲ ತಕೊಂಡು ಪುಜೇರು ಹೆಲ್ಪ್ ಮಲ್ಪುಜೇರು ಅಂಚಿನಕುಲು ಅಂಚಿನ ಬೊಡೆದಿ ನಕುಲು ಅಕಲ ಕಂಡನಿಗೂ ತೋಜ್ಪಾವೇರು ಅಕಲ ಮನಸ್ ಪರಿವರ್ತನೆಯ ದಕುಲ್ಲ ಬೇಲೆ ಮಲ್ಪೇರ್ಲ ಹೆಲ್ಪ್ ಮಲ್ಪೇರ್ಲ ಚಾನ್ಸ್ ಉಂಡು ಅಂಚನೆ ಬೊಡೆದಿ ಜೋಕ್ಲೆನಕ್ಲೇನ್ ತಿರ್ಗೇರಲ್ಲ ತಗೋರ್ಲ ಚಾನ್ಸ್ ಉಂಡು ನನ್ನ ಸ್ಟೂಡೆಂಟ್ಸ್ ಪನೊಂತೀರಿ ಇರ್ನ ಕಮೆಂಟ್ ನನಗೆ ಹೆಂಗೆ ನೆನಪಾಂಡವು ಬೊಕ್ಕ ಕಿಶನ್ ಪೂಜಾರಿ ಸೂಪರ್ ಅಕ್ಕ ಪಂತೇರು ಥ್ಯಾಂಕ್ಸ್ ಪ್ರೀತಿ ರಾಜೇಶ್ ಹಾಯ್ ಸಿಸ್ ಬಂತೇರು ಮುಗುಡು ಪ್ರಯಾರ್ನ ಫೇವ್ರೇಟ್ಗೆ ಓಕೆ ಪ್ರೀತಿ ರಾಜೇಶ್ ಹಾಯ್ ಬೊಕ್ಕ ಅಮಿತಾ ಕಚ್ಚ ರಶ್ಮಿ ಇರ್ನ ವ್ಲಾಗ್ ಮಸ್ತ್ ಲಾಯ್ಕ್ ಹಾಕೊಂಡು ತುಯ್ಯರೆ ಎಂಚೇನೆ ವ್ಲಾಗ್ ಮಲ್ತಂದು ಪ್ಲೇ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಫ್ಯಾಮಿಲಿ ಥ್ಯಾಂಕ್ ಯು ಸೋ ಮಚ್ ಅಮಿತಾ ಬೊಕ್ಕ ಶಶಿಕಲಾ ಕಂಚನ್ ಹಾಯ್ ರಶ್ಮಿ ಎಂಚೊಲ್ಲ ನೈಸ್ ವ್ಲಾಗ್ ಫಿಶ್ ಕಟ್ಟಿಂಗ್ ಸೂಪರ್ ಅಂತೆ ಥ್ಯಾಂಕ್ಸ್ ಶಶಿಕಲಾ ಮಾಲತಿ ಕುಡ್ಡು ಪದವು ಹಾಯ್ ನ್ಯೂ ಸಬ್ಸ್ಕ್ರೈಬರ್ ಫ್ರಮ್ ಮುಡಿಪು ಮ್ಯಾಂಗ್ಳೂರ್ ಅಂತೀರಿ ವೆಲ್ಕಮ್ ಟು ದ ಫ್ಯಾಮಿಲಿ ಮಾಲತಿ ಬೊಕ್ಕ ಸುಜಾತ ಕರ್ಕೆರ ಹಾಯ್ ಕಜಿಪು ಪೊರ್ಲು ತೋಜುನು ಎಂಕ್ ಪಾರ್ಸೆಲ್ ಮಲ್ಪ್ಲೆ ಬಾಯ್ಡ್ ನೀರು ಬರ್ತಿರು ಪಾರ್ಸೆಲ್ ದಾಯಿಗೆ ಈ ರಿಡೆಗೆ ಬಲೆ ಸುಜಾತ ಹಾಯ್ ಸುಜಾತ ದಯಾನಂದ್ ಅಂಚನ್ ಹಾಯ್ ಅಕ್ಕ ಬ್ರೋ ಮಸ್ತ್ ಹೆಲ್ಪ್ ಇರೇಗ ಹಾಫ್ ಬೆಟರ್ ಪಾರ್ಟ್ನರ್ ಬಂಡಿ ಬೊಕ್ಕ ಅಂಚನೆ ಹೆಲ್ಪ್ ಮಲ್ಪೋಡತ್ತೆ ದಯಾನಂದ್ ಕೆಲವರಿಗೆ ಒಂಜಿ ಕೊಂಬಿಪ್ಪುಂಡು ಹೆಲ್ಪ್ ಮಲ್ಪರೆ ಬಲ್ಲಿ ಬೊಡೆದಿ ಪಂದ ದಾಸಿ ಪಂದಿಪ್ಪುಂಡು ಬೊಡೆದಿ ಪಂಡ ದಾಸಿ ಅತ್ತು ಬೊಡೆದಿ ಪಂಡ ಅರ್ಧಾಂಗಿ ಹಾಫ್ ಶೇರ್ ಮನ್ಪೊಲಿ ಬೇಲೈಟ್ ದಾಲಂದು ಇಜ್ಜಿ ಬೊಕ್ಕ ರಘು ಶೆಟ್ಟಿ ಬಾರಿ ಖುಷಿ ಆಪುಂಡಿರನ ವ್ಲಾಗ್ ತೂವೆರೆ ಸೂಪರ್ ಸ್ವೀಟ್ ವಾಯ್ಸ್ ಥ್ಯಾಂಕ್ ಯು ರಘು ಅಂಚ ಪಂದ್ ಯಾನ್ ಕುಲೊಂದು ಯಾನ್ ಜೊತೊಂದಿತ್ತದು ಅರೆನ್ ಬೇಲೆ ಮಲ್ಪನಂಡ್ ರಡ್ಡು ಜನ ಸೇರ್ದು ಬೇಲೆ ಮಲ್ಪನೆಟ್ ದಾದಾಯರುಂಡು ಪನ್ಪುನ ಎನ್ನ ಒಪಿನಿಯನ್ ಹಿಂಗೆ ಗೊತ್ತುಜ್ಜಿ ಬೊಕ್ಕ ದಾದ ಪಂದ್ ಎನ್ನ ಪಪ್ಪಲ ಇಂಚೆನೆ ಅಮ್ಮಗ್ ಮಸ್ತ್ ಹೆಲ್ಪ್ ಮಂತೊಂದಿತ್ತೇರು ಕಿಚನ್ ಡೇ ದಾಲಂ ಕಟ್ಟಿಂಗ್ ಇತ್ತು ನಾರ್ಲ ಮಲ್ತೊಂದಿತ್ತೇರು ಬರೋಂದಿತ್ತೇರು ಅಂಚ ಎಂಕವ ಆತ್ಮಲ್ಲ ವಿಷಯ ತೋಜುಜಿ ಬೊಕ್ಕ ಶೋಭಾ ಪ್ರದೀಪ್ ಪ್ಲೀಸ್ ರಶ್ಮಿ ಪುಳಿಪಾಡಿನ ಕಜಿಪ್ ಅಲ್ಯೂಮಿನಿಯಂ ಪಾತ್ರೆಡ್ ಮಲ್ಪೋಡ್ಚಿ ಪಾಯ್ಸನ್ ಪನ್ಪೆರ್ ಬೇಜಾರಾಂಡ ಸಾರಿ ಎಂಕ್ ಬೇಜಾರಿಜ್ಜಿ ನಿಕ್ಲೆ ಗೊತ್ತಿತ್ತಿನ ನಿಕುಲ್ ಪನ್ಪರಿ ಹೆಂಗ್ ಗೊತ್ತಿತ್ತಿನ ಹೆಂಗ್ ಪನ್ಪೆರ್ ಶೇರಿಂಗ್ ಆತೆ ಬೊಕ್ಕ ಯಾನ್ ಪೂರ ಗೊತ್ತಿತ್ತಿನಾಲ್ ನಿಕುಲ್ ದಾಲ ಗೊತ್ತಿಜ್ಜನ್ ನಕುಲ್ ಪಂದತ್ತು ಎಂಕ್ ಏತೋ ಗೊತ್ತುಜ್ಜಿ ನಿಕ್ಲೆಗ್ಲ ಏತೋ ಗೊತ್ತುಜ್ಜಿ ಎಂಕ್ ಏತೋ ಗೊತ್ತುಂಡು ನಿಕ್ಲೆಗ್ಲ ಏತೋ ಗೊತ್ತುಂಡು ನಿಕ್ಲೆ ಗೊತ್ತಿತ್ತಿನ ಎಂಕ್ ಪನ್ಪುನ ಹೆಂಗ್ ಗೊತ್ತಿತ್ತಿನ ನಿಕ್ಲೆ ಪನ್ಪುನ ಆತೆ ನಿಕುಲ್ ಪನ್ರ ಬಲ್ಲಿ ಪಂದ್ಯಾನ ಏಪಲ ಪನ್ಪುಜಿ ಅಂಚ ನಿಕಲ ಸಜೆಷನ್ಗೆ ಯಾನು ಡಿಸ್ಲೈಕ್ಲ ಕೊರ್ಪುಜಿ ಎಂಕ್ ಇಷ್ಟನೇ ಹಾಕೊಂಡು ಬೊಕ್ಕ ಪ್ರತಿಭಾ ಸೂಪರ್ ಅಕ್ಕ ಎಂಕ್ ಕೊರ್ಲೆ ಕಜಿಪ್ ಅಂತೇರು ಬಲೆ ಒನಸ್ ಮಂತ್ ಪೋಲೆ ಪ್ರತಿಭಾ ಬೊಕ್ಕ ವೀಣಾ ರವೀಂದ್ರ ಹಾಟ್ ಕೊಡ್ತೇರು ಸ್ಮಿತಾ ಕೋಟ್ಯನ್ ಸೂಪರ್ ಅಕ್ಕ ಶೇಖರಣ್ಣ ಗೊತ್ತಿಜ್ಜಿಂದ ಮಲ್ಲೆಜ್ಜಿ ಹೆಂಗ್ ಗೊತ್ತುಂಡು ಮುಗುಡು ಮೀನ್ ಪಂತೇರು ಹಾಯ್ ಸ್ಮಿತಾ ವಿಜಯ ಅಂಚನ್ ಅಕ್ಕ ಮಣ್ಣದ ಬಿಸಲೆಡ್ ಅವೆ ಪಂಡೆ ಸುಮಾರು ಜನ ಪಂತೇರು ಮಣ್ಣದ ಬಿಸಲೆಡ್ ಮನ್ಪೆರೆ ಬೊಕ್ಕ
ಜಾಯ್ಸ್ ರಾಡ್ರಿಗಸ್ ಯುವರ್ ಫ್ಯಾಮಿಲಿ ಸೂಪರ್ ಗಾಡ್ ಬ್ಲೆಸ್ ಯು ಅಂತೇಳಿ ಥ್ಯಾಂಕ್ಸ್ ಜಾಯ್ಸ್. ಬೊಕ ಪ್ರತೀಕ್ಷಾ ಶೆಟ್ಟಿ ಮೀಂದ ಕಶ್ಪವೆ ಬಿಸಲ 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 ಸುಮಾರು ಬಿಸಲ ಉಂಟು ಬಿಸಲದಾಗ್ಲೆ ಪೂರ ಆನ್ಸರ್ ಕೊರಿಯೆ. ನಳಿನಾಕ್ಷಿ ರೈ ಡಿಯರ್ ಮಳಿನಾಕ್ಷಿ ಡಿಯರ್ ಇರ್ನ ಕಮೆಂಟ್ ಬರಂದೆ ಸುಮಾರು ದಿನ ಉಂಟು ಇನಿ ಕಮೆಂಟ್ ಪಾಡಿಯರು. ಅಯ್ಯೋ ದೇವರ ನಿಕಲ್ನ ಅವಸ್ಥೆನೆ ಮರ ತುಂಡು ಮಂತದು ಎಡ್ಡೆ ಗೀಸಲು ಪಾಡೊಲಿ ಈಸಲಿ ಪಾಡು ಲಕ್ಕ ತೋಜುಂಡು. ಫಸ್ಟ್ ಉರ್ದೊಡಿಯೇ ಒಕ್ಕ ಮೂರೊಡು ಏನನ್ಲ ಐದುವರೆ ಮೂರರೆ ಅರ್ನ ಕಾಸ್ಟಗೊಡು ತಿನ್ಪುಜೇರಿಗೆ ಅವೇನು. ಬೊಕ್ಕ ಮುಬೀನಾ ಮುಬ್ಬಿ ಹಾಯ್ ಸಿಸ್ ಅವರಿಗೆಂಡೆ ಯಾನ್ ಫೈನ್ ಮುಬೀನಾ ಈರೆಂಚೆಲ್ಲರ್ ಹಾಯ್ ಮುಬೀನಾ. ಭವ್ಯ ಎನ್ ನನ್ನೋರಿಯಾಗ ಹೆಲ್ಪ್ ಮಲ್ಪನ ನಿಕಲ್ನಗುಂಡ ಥ್ಯಾಂಕ್ ಯು ಸೋ ಮಚ್ ಭವ್ಯ ಇರ್ನ ಲವ್ಲಿ ಕಮೆಂಟ್ಸ್ಗೆ ಎಂಕ್ಲೆನ ಪುಗರನ್ ಬಿಲ್ಲರಾರೆ ಅನ್ನ ಪುಗರಿನ ಕಮೆಂಟ್ ಪಂಡ ಯಾನ್ ಶೇಖರ್ ಅಣ್ಣಗ ಒಂಜಿ ಕೊರ್ನೆನ ಹೆಲ್ಪ್ ಮಲ್ಪನೇನೋ ಅಂತ ಪುಗಾರ್ದೇರ ಈಗ ಗಾಡ್ ಬ್ಲೆಸ್ ಯು ಇಂಚೆನೆ ಖುಷಿ ಟಿಪ್ಲೆ ಬಂತೇರು ಥ್ಯಾಂಕ್ಸ್ ಭವ್ಯ. ಬೊಕ್ಕ ಲಕ್ಷ್ಮೀನಾರಾಯಣ ರೈ ಪನ್ಪುನಾರು ಉರ್ದುದಾಯಿ ಬೊಕ್ಕ ಮೂರುನುಗೆ ಹೆಂಗ್ ಗೊತ್ತುಜ್ಜಿ ಹೆಂಗ್ ಕೈತ ಮೀಂದ ಎಂಚಿನ ಮುಗುಡು ಮೀಂದ ಹೆಂಗ್ ದಾಲ ಗೊತ್ತುಜ್ಜಿ ಆರ್ ಎಂಚ ಮಂತೇರ ಅವೇ ಹೆಂಗ್ ಸರಿ ಬೊಕ್ಕ ಹೆಂಗ್ ದಾಲ ಗೊತ್ತುಜ್ಜಿ. ಬೊಕ್ಕ ಸುಮಂಗಲ ಸುಮಿ ದಾದ ಅವಸ್ಥೆ ಅಣ್ಣ ಇರ್ನ ಫಿಶ್ ಕ್ಲೀನ್ ಮಲ್ಪುನ ಸ್ಟೆಪ್ಸ್ ಬಂದು ತೆಲ್ತಿದೇರು ವಾಷಿಂಗ್ ಮಿಷನ್ಗೆ ಮಿನಿ ಪಾಡುವಾರ ಅವು ಫಸ್ಟ್ ಸ್ಕಿನ್ ಔಟ್ ಮಲ್ಪೊಡಿಯೇ ಬೊಕ್ಕ ಕಟ್ಟಿಂಗ್ ನಿಕುಲ್ ಮೇ ಬಿ ಪೂರ ವ್ಲಾಗ್ ಕರೆಕ್ಟ್ ತೂಪು ಜರ್ ತೋಜೋಡು ಸ್ಕಿಪ್ ಮಂತ್ ತೂಪ ಅಂಚಾದ್ ನಿಕ್ಲೆಗ ಪೂರ ಸಾರಿ ಅರ್ಥಲ ಆಪುಜಿ ನಿಕುಲ್ ಐಟ ಮಿಡ್ಲು ಇತ್ತಿನ ಎತ್ತೋ ಕಾಮಿಡಿ ಮಿಸ್ ಮನ್ಪೋರು ಸ್ಕಿಪ್ ಮಂತ್ ತೂದು ಐಟ್ ಫಸ್ಟ್ ಶೇಖರಣೆ ಪಂತಿರು ಮೊಗುಡು ಮೀನು ಉರ್ದುದು ಮೂರುನು ಉರ್ದುದು ಮಲ್ಪೊಡು ಒಂದು ಉರ್ದುದು ಚೋಲಿ ದೆಪ್ಪೊಡು ಪೂರ ಬೊಕ ಸ್ಕಿನ್ ಔಟ್ ಮಲ್ಪೊಡು ಪಂತಜೇರ ಅಂಚ ಮೀನ್ ಕೊರ್ನಕುಲ್ ಅಂಚೆನೆ ಪಂತಿರ್ಗೆ ಕಲ್ಲಡು ಸೋಕು ಬೊಂಜ ಪಾರ್ದು ಉರ್ದುಲೆ ಪಂದು ಸ್ಕಿನ್ ಔಟ್ ಮಲ್ಪೆ ಅಂತ ಪಂತಜೇರ್ ಮೀನ್ ಕೊರ್ತಿನಕುಲ್ಲ ಅಂಚ ಆರು ಉರ್ದುದೆ ಮಂತೇರು ಬೊಕ ಅರೆಗ ಅವು ಮಂತದು ತಿಂದದು ಪೂರ ಗೊತ್ತುಂಡು ಅಂಚಾರು ಅಂಚೆನೆ ಮಂತೇರು. ಅವಾಗ ಕುಸುಮ ಬಂಟ್ವಾಳಡು ಒಲ್ಪ ಅಂದ್ಕೊಂಡೇರು ಬಂಟ್ವಾಳ ಮೇನ್ ಸಿಟಿ ಬಂಟ್ವಾಳಡು ಒಲ್ಪ ಪಂಡ ಕೂಡ ಯಾನ್ ಎಂಚಿನ ಅಂದು ಪಾನೋಡು ಕುಸುಮ. ಬೊಕ್ಕ ಸಂಧ್ಯಾ ಆಚಾರ್ಯ ಶೇಖರಣ್ಣ ಗೊತ್ತು ಮಂಡೇರು ಮೇ ಬಿ ಸಂಧ್ಯಾ ಆಚಾರ್ಯ ಎಲ್ಲ ಸ್ಕಿಪ್ ಮಂತ್ ತೂತೇರು ಯಾನು ಫೇಸ್ ಕ್ಯಾಮ್ ಶೇಖರಣ್ಣನ ಎದುರೇ ಮೊಬೈಲ್ ಬದ ಪಾತೇರ್ದೆ ಆತು ಬುದ್ಧಿಮಂದ ಆತು ವಿಡಿಯೋ ತೋಜಂದಿನ ಆತು ಅರ್ನ ಎದುರೇ ಯಾನ್ ಇಂಚ ಮೊಬೈಲ್ ಇಂಚ ಪಾತದೆ ನಿಕುಲ್ ತೂತು ಜರ್ ತೋಜೋಡು. ಬೊಕ್ಕ ಸುಜಾತ ಸಚಿ ಚಿನ್ನು ಏತ್ನೇ ಕ್ಲಾಸ್ ಚಿನ್ನು 5th ಕ್ಲಾಸ್ ಸುಜಾತ. ಬೊಕ್ಕ ಮರ್ಕಿಲೆಸ್ ಗೇಮ್ ಸ್ಮೈಲ್ ಕೊಡ್ತೇರು ದಯಾನಂದ್ ಅಂಚನ್ ಎಂಕ್ ಮೀನ್ದ ಕಶ್ಪು ಕೊರ್ಲೆ ಅಂತೇರು ವನಸ್ಮಂತ್ ಪೋಲಿ ದಯಾನಂದ್. ಬೊಕ್ಕ ಲತಾ ಕುಮಾರಿ ಹಾಯ್ ಅಕ್ಕ ಸೂಪರ್ ವ್ಲಾಗ್ ಬಂತೇರು ಹಾಯ್ ಲತಾ. ಬೊಕ್ಕ ಮಮತಾಜ್ ಹರುಣ್ ಅಯ್ಯೋ ಬಾವಾ ಮೋಕೆ ಮಲ್ತೊಂದು ಕೆರ್ದೆ ಬುಡಿಯಾರ ಅಣ್ಣನು ಮೀನು ಗಣ್ಣೆದು ಬಣ್ಣೆಕ್ ಇಂಬೇರು ಫುಲ್ಲು ತೂತೇರು ಅಂಚಾರು ಪಂತೇರೋದಲ್ಲ ನಡ್ ಆತು ಕಾಮಿಡಿ ಇತ್ತು ನೈಟ್ ಅವು ಮೀನು ಮೂರುನ ಅತ್ತು ಬಟ್ಟೆ ವಾಶ್ ಮಲ್ಪುನ ಗೊತ್ತಾಯ್ಜಿ ಎಂಕ್ ಗಮ್ಮತ್ ಆತು ನಿನಿತ ವಿಡಿಯೋ ಸಿಸ್ ಕೇವಜಿ ಮೀನ್ ತೂದು ಬಾಯ್ಡ್ ನೀರು ಬತ್ತನ್ ಹಾಯ್ ಚಿನ್ನು ಮದಿಮೆ ಸಾಂಗ್ ಪೂರ ಪನೋಡಿತ್ತು ನಿನ್ನ ಸಾಂಗ್ ಏನಾರೆ ಖುಷಿಯ ಥ್ಯಾಂಕ್ ಯು ಸೋ ಮಚ್ ಮಮತಾಜ್ ಎಂಚೊಲ್ಲರು. ಸುಜಾತ ಕೋಟ್ಯನ್ ಕಜಿಪು ಬಿಸಲೆ. ಸುಧೀರ್ ಕುಮಾರ್ ನೈಸ್ ಅಕ್ಕ ಹಾಯ್ ದಿವ್ಯಾ ಹಾಯ್ ಅಕ್ಕ ಸೂಪರ್ ವ್ಲಾಗ್ ಪಂದ್ ಸೀತಾ ಮನುಪಂತೆ ಹಾಯ್ ಸೀತಾ ಎಂಚೊಲ್ಲರ್. ಶಶಿ ಉಡುಪಿ ವಾವ್ ಸೂಪರ್ ಮುಗುಡುದ ಕಜಿಪು ಕಟ್ಟಿಂಗ್ ತೂನಗ ಆಸೆ ಅಂಡ್ ಅಕ್ಕ ಹಾಯ್ ಶಶಿ ಎಂಚೊಲ್ಲರ್. ತುಳುನಾಡ್ದ ಸೊಬಗು ಸೂಪರ್ ವ್ಲಾಗ್ ಪಂತೇರು. ವೀಣಾ ಸುರೇಶ್ ಸೂಪರ್ ಫಿಶ್ ಕರಿ ಪಂತೇರು ಥ್ಯಾಂಕ್ ಯು ವೀಣಾ. ತುಳಸಿ ಹೆಗ್ಡೆ ಫಿಶ್ ಕರಿ ಸೂಪರ್ ಮ್ಯಾಮ್ ಅಂತ ಪಂತೇರು ಮ್ಯಾಮ್ ಪನೋಡೊಂದಿಜ್ಜಿ ತುಳಸಿ. ರಶ್ಮಿಂದು ಪಂಡ ಯಾವು ಥ್ಯಾಂಕ್ ಯು ತುಳಸಿ ಹೆಗ್ಡೆ. ಗಿರಿಜಾ ಸೂಪರ್ ಕಜಿಪ್ ಸಿಸ್ಟರ್ ಬಂತೇರು ಥ್ಯಾಂಕ್ಸ್ ಗಿರಿಜಾ. ನಳಿನಾಕ್ಷಿ ರೈನ ಕುಡೊಂಜಿ ಕಮೆಂಟ್ ಉಂಡು ಮಡೆಂಜಿ ಬೇತೆ ಮುಗುಡು ಬೇತೆನ ಮಡೆಂಜಿನ ಉರ್ದೋಡು ಮುಗುಡು ಚೋಲಿ ದೆಪ್ಪುನ ಪಂದ ಆರೇ ತಿಂಕ್ ಬಂದೊಂದು ರೆಂಕಲ ಗೊತ್ತುಜಿ ನಳಿನಾಕ್ಷಿ ಡಿಯರ್. ಬೊಕ್ಕ ಪ್ರದೀಶ್ ಪೂಜಾರಿ ಮುಗುಡುದ ಸ್ಕಿನ್ ದೆಪ್ಪೆರೆ ಬರ್ಪುಂಡು ದಾದನ ಗೊತ್ತುಜ್ಜಿ ಎಂಕ್ಲೆಗ್ ಅವು ಜಾರು ನೆಟ್ಟು ಮುಟ್ಟೆರ ಒಂದಿಜ್ಜಣ ಇಂಚ ಸ್ಕಿನ್ ದೆಪ್ಪುನ್ ಬಂದು ಎಂಕ್ಲೆ ಗೊತ್ತುಜ್ಜಿ. ಬೊಕ್ಕ ಅಶ್ಮಿತಾ ಶೆಟ್ಟಿ ಹಾಯ್ ಅಕ್ಕ ವಿಡಿಯೋ
ಎಂಕ್ ವಿಡಿಯೋಡು ಹಾಯ್ ಪನ್ಲೆ ಪ್ಲೀಸ್ ಇಂದು ಪಂತೆ ಪ್ಲೀಸ್ ಇಂದು ಪನೋಡು ಇಜ್ಜಿ ಯಾನ್ ಇಜ್ಜಿನಲ ಹಾಯ್ ಪನ್ಪೆ ಅಶ್ಮಿತಾ ಶೆಟ್ಟಿರಿಗೆ ಬಿಗ್ ಹಾಯ್. ವಿನುತಾ ಶಶಿಧರ್ ಹಾಯ್ ವಿನುತಾ. ಬೊಕ್ಕ ಗೀತಾ ಬಿ ವೈ ಇನ್ನುಂಡು ಹಾಯ್ ಗೀತಾ. ಶೈಲು ಪೂಜಾರಿ ಹಾಯ್ ಅಕ್ಕ ಪಂತೇರು ಹಾಯ್ ಶೈಲು. ಆಂಡ್ ಇಂದು ಒರಂಬರೆ ಮುಟ್ಟ ನಮ್ಮ ಮುಗುಡುಮಿಂದ ಕಜಿಪುಗು ಈತ್ ಕಮೆಂಟ್ಸ್ ಬೈದನ್ನೈಟ್ ಕೋಡೆದಟ್ಟು ಕೆಲವರು ಜೋಕ್ಲೆಕ್ಕ ಹಾಯ್ ಪನ್ಲೆ ಅಂತ ಪಂತೇರು ಕೋಡೆದ ವ್ಲಾಗ್ದ ಕಮೆಂಟ್ ಓದುವೆ ನಾನು. ಸಂಡೆದ ವ್ಲಾಗ್ಡ್ ಶಶಿ ಉಡುಪಿ ಚಿಕ್ಕ ಸಂಸಾರ ಚೊಕ್ಕ ಸಂಸಾರ ನಿಕುಲು 3 ಜನ ಇಂಚಿನ ಏಪಲ ಖುಷಿ ಖುಷಿಟೆ ಉಪ್ಪುಲೆ ಡಿಯರ್ ಪಂತೇರು. ಥ್ಯಾಂಕ್ ಯು ಸೋ ಮಚ್ ಶಶಿ. ಬುಕ್ಕ ಲತಾ ಕುಮಾರಿ ಹಾಯ್ ಪಂತೇರು ಹಾಯ್ ಲತಾ. ಜ್ಯೋತಿ ಶೆಟ್ಟಿ ಹಾಯ್ ಜ್ಯೋತಿ ಶೆಟ್ಟಿ. ಶಿಲ್ಪ ಪೂಜಾರಿ ಹಾಯ್ ಶಿಲ್ಪ. ಬುಕ್ಕ ಮುಬೀನಾ ಮುಬ್ಬಿ ಹಾಯ್ ಮುಬೀನಾ. ರಮಿತಾ ಪೂಜಾರಿ ಹಾಯ್ ಅಕ್ಕ ಎಂಚೊಲ್ಲರ್ ಕೇಂದೇರು ಯಾನ್ ಫೈನ್ ನಿಕುಲ್ ಎಂಚೊಲ್ಲರ್ ಹಾಯ್ ರಮಿತಾ. ವಿನುತಾ ವಿನು ಎಂಕಿರನ ಓಲಾ ತೂತಿಲಕ ಉಂಡುಗೆ. ಬೊಕ್ಕ ಸೂರ್ಯಕಾಂತ್ ಪೂಜಾರಿ ಫಸ್ಟ್ ವೀವರ್ ಬಂಡೇರು ಹಾಯ್ ಸೂರ್ಯಕಾಂತ್. ಬೊಕ್ಕ ಸುಜಾತ ಕೋಟ್ಯನ್. ಬೊಕ್ಕ ಸುನೀತಾ ಶೆಟ್ಟಿ ಹಾಯ್ ಪಂತೇರು ಹಾಯ್ ಸುನೀತಾ ಶೆಟ್ಟಿ ಯಾರು ಬಂಟ್ವಾಳ ತಾಲೂಕುದ ರಾಯಿಡ್ಗೆ ಹೌಸ್. ಬೊಕ್ಕ ಗಗನ್ ಸಾಲಿಯನ್ ಹಾಯ್. ಬೊಕ್ಕ ತುಳುನಾಡು ಸೊಬಗ್ ನೈಸ್ ಪಂತೇರು ಥ್ಯಾಂಕ್ ಯು. ಬೊಕ್ಕ ಸೃಜನ್ ರೈ ನೈಸ್ ಕಪುಲ್ ಇಂಚೆನೆ ಉಪ್ಪುಲ ಏಪಲ ಖುಷಿಟ್ ಥ್ಯಾಂಕ್ ಯು ಸೃಜನ್ ರೈ. ಬೊಕ್ಕ ವಿನು ಆಚಾರ್ಯ ಹಾಯ್ ಪನ್ಲೆಕ್ಕ ಪಂತೇರು ಹಾಯ್ ವಿನು ಆಚಾರ್ಯ ಎಂಚೊಲ್ಲರ್. ಬೊಕ್ಕ ಬಬಿತಾ ಅಕ್ಕ ಎಂಕುಲು ಉಪ್ಪುನಿ ಬಾಂಬೆಡ್ ಆಂಡ ಎಂಕುಲು ಊರು ಇತ್ತಿನಿ ಪೂರ ಬಾಂಬೆಡ್ ಇತ್ತುದೇ ಪೂರ ದೇವಸ್ಥಾನ ಬೊಕ್ಕ ಪನುಲಿ ಬೈಲು ಬೊಕ್ಕ ಕುತ್ತಾರ್ದ ಕೊರಗಜ್ಜನ ಪೂರ ತೋಜಾಯರು ಮಸ್ತ್ ಥ್ಯಾಂಕ್ಸ್. ಬೊಕ್ಕೊಂಜಿ ದಾದ ಪಂಡ ಎಂಕಲ ಮದಿಮೆ ಆತಿಲ್ಲ ನಂದಾವರ ದೇವಸ್ಥಾನದ ಹಾಲ್ಡ್ ಕುಡೋರ ಎಂಕ ದೇವಸ್ಥಾನ ತೋಷ್ಪಾಯರು ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ. ವಿಡಿಯೋ ಎನ್ನ ಅಂದು ಕಮೆಂಟ್ ಬಾರಿ ಲೆಂತ್ ಆಂಡ್ ಬಂಡಿರಿ ಇಟ್ಸು ಲೆಂತ್ ಆಯ್ನಾತು ಖುಷಿ ಬಬಿತಾ ಎಂಕ್ ದಾಲ ಬೇಜಾರಿಜ್ಜಿ. ಥ್ಯಾಂಕ್ ಯು ಸೋ ಮಚ್ ಬಬಿತಾ. ಬೊಕ್ಕ ರೇಖಾ ಸತೀಶ್ ಪ್ರಭು ಸಿಸ್ಸಿ ಇರನ ವಿಡಿಯೋಸ್ ಜಾಲಿ ಆಪುಂಡು ತುಯ್ಯರ ಇರನ ಹಬ್ಬಿ ಕಾಮಿಡಿ ಆಪುಂಡು ಥ್ಯಾಂಕ್ ಯು ರೇಖಾ ಸತೀಶ್. ಬೊಕ್ಕ ಶ್ರುತಿ ರಿತಿಶಾ ಹಾಯ್. ಊರುದ ಮುರಾಣಿದಿಂಚ ಅಜ್ಜ ನಡೆ ಪೋಕ ಪಂದ್ ಎನ್ನೊಂದಿತ್ತ ಇರನ ವಿಡಿಯೋ ತೂದ ಅಜ್ಜಗ್ ಮುಲ್ಪರ್ದೆ ಕೈ ಮುಗ್ಯ ಸ್ವಾಮಿ ಕೊರಗಜ್ಜ ಅಂದ್ ಪಂತೆರು. ಸುಧೀರ್ ಕುಮಾರ್ ಹಾಯ್. ಇರನ ವಿಡಿಯೋ ತೂನಗ ಮಸ್ತ್ ಖುಷಿ ಆಪುಡು ಎನ್ನ ಮಗಲ್ಗ್ಲ ಇರ್ನ ವಿಡಿಯೋ ಮಸ್ತ್ ಲೈಕ್ 10 years ಅಲ್ಲಿಗ ಅಲ್ಲ ಪುದರ್. ರಿತಿಕಾ ಹಾಯ್ ಪನ್ಲೆ ಸಿಸ್ಸಿ ಹಾಯ್ ರಿತಿಕಾ ಎಂಚೊಲ್ಲರ್ ಪುಟ್ಟ. ಗಗನ್ ಸಾಲಿನ ಅಣ್ಣಗ್ ಬ್ರೋ ಹಾಯ್ ಪಂತೇರು. ಬೊಕ್ಕ ನಿಶು ಪೂಜಾರಿ ನಿಶು ಹಾಯ್ ಸಿಸ್ ಪಂತೇರು ಹಾಯ್ ನಿಶು. ಬೊಕ್ಕ ಸುನಿಲ್ ಕುಮಾರ್ ಹಾಯ್ ಪಂತೇರು. ವಿದ್ಯಾಪ್ರಸಾದ್ ಶೆಟ್ಟಿ ಹಾಯ್. ಬೊಕ್ಕ ಶರೀಫ್ ಫಿರೋಜಾ ಫಸ್ಟ್ ವ್ಯೂ ಕಮೆಂಟ್ ಹಾಯ್ ಮ್ಯಾಮ್ ಪಂತೇರು ಹಾಯ್ ಫಿರೋಜಾ. ಕಾವ್ಯ ಕೆ ಹಾಯ್ ಪಂತೇರು ಹಾಯ್ ಕಾವ್ಯ. ಇರ್ನ ಬರ್ಡೇ ಪಂಕೇಂದಿರ್ ರಮಿತಾ ಎನ್ನ 26 ಅರ್ನ 25ಗೆ. ಬೊಕ್ಕ ನಳಿನಿ ಕೋಟ್ಯಾನ್ ವಿ ಆರ್ ಎಂಜಾಯಿಂಗ್ ಸೀಯಿಂಗ್ ಯುವರ್ ವಿಡಿಯೋಸ್ ಪಂತೇರು ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಅನ್ನಪೂರ್ಣೇಶ್ವರಿ ದುರ್ಗಾ ಹಾಯ್ ಅಕ್ಕ ಸೂಪರ್ ಆಲ್ ವಿಡಿಯೋಸ್ ಆಲ್ ದ ಬೆಸ್ಟ್ ಅಕ್ಕ ಫಾರ್ ಆಲ್ ವಿಡಿಯೋ ಸೂಪರ್ ಫ್ಯಾಮಿಲಿ ಸೂಪರ್ ಅಕ್ಕ ಗಾಡ್ ಬ್ಲೆಸ್ ಯು ಅಕ್ಕ ಪಂತೇರು ಥ್ಯಾಂಕ್ಸ್ ಅನ್ನಪೂರ್ಣೇಶ್ವರಿ. ಬೊಕ್ಕ ಗೀತಾ ನಮ್ಮಲ ಲೈಫ್ ಇಂಚೆನೆ ಎಂಜಾಯ್ ಮಲ್ಪ ಬೊಕ್ಕ ದಾದ ಉಂಡು ಲೈಫ್ ಅದೇ ಸಿಸ್ ಪಂತೇರು ರೀಜನಲ್ ಎಕ್ಸಾಕ್ಟ್ಲಿ ಗೀತಾ ಇಪ್ಪುನ 4 ದಿನ ಲೈಫ್ ಎಂಜಾಯ್ ಮನ್ಪೊಡು ಎಂಚ ಉಂಡ ಅಂಚ ನಮ್ಮ ಎಂಜಾಯ್ ಮಂತೊಂದು ಪೋಡು ಎನ್ನಲ ಇಂಟೆನ್ಷನ್ ಅವೇ. ಬೊಕ್ಕ ಮಹಮ್ಮದ್ ಅಯಾನ್ ಹಾಯ್ ಡಿಯರ್ ಪಂತೇರು ಹಾಯ್ ಮಹಮ್ಮದ್. ಬೊಕ್ಕ ನೈಸ್ ವಿಡಿಯೋಸ್ ಬಂದು ಉಮೇಶ್ ಕಾಮತ್ ಪಂತೇರು ಥ್ಯಾಂಕ್ಸ್ ಉಮೇಶ್. ಓಂ ಬಸವ ವಿಲೇಜ್ ಸೂಪರ್ ಸಿಸ್ಟರ್ ಪಂತೇರು. ಜಯಪ್ರಸಾದ್ ಶೆಟ್ಟಿ ನೈಸ್ ವಿಡಿಯೋ ಪಂತೇರು. ಗಗನ್ ಸಾಲಿಯನ್ ಬಂಟ್ವಾರ ಡೋಲ್ಗೆ ಎಂದೇರು ಗಗನ್ ಸಾಲ್ಯ. ಬೊಕ್ಕ ಭವ್ಯ ಎನ್ ಸ್ವಾಮಿ ಕೊರಗಜ್ಜ ಅಂತ ಪಂತೇರು. ವೀಣಾ ಅದಪ್ಪ ಹಾಯ್ ರಶ್ಮಿ ನೈಸ್ ಫ್ಯಾಮಿಲಿ ಪಂತೇರು ಹಾಯ್ ವೀಣಾ. ವಸಂತಿ ಪೂಜಾರಿ ಇನ್ಸ್ಟಾಗ್ರಾಮ್ ಲಿಂಕ್ ಓಪನ್ ಆಪುಜಿ ಎಂಕಿರ್ನ ಇನ್ಸ್ಟಾಗ್ರಾಮ್ ID ಪನ್ವಾರ ತಿಸ್ ಪಂತೇರು ಅರೆಗೆ ಪಂಡ್ ID ಆರು ತಿಕ್ಕಂಡ ಹೆಜ್ಜೆ ಗೊತ್ತುಜಿ. ವಿನೋದ ಶೆಟ್ಟಿ ಹಾಯ್ ರಶ್ಮಿ. ಇರ್ನ ಪುಟ್ಟು ಸೂಪರ್ ಯಾನ್ಲ ಮಲ್ತೆ ಇರ್ನ ವ್ಲಾಗ್ಸ್ಗೆ ವೆಯ್ಟ್ ಮಲ್ತೊಂದು ಉಪ್ಪುನಿ ಯಾನು. ಚಿನ್ನುಗು ಹಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಥ್ಯಾಂಕ್ ಯು ಸೋ ಮಚ್ ಪುಟ್ಟು ಮಲ್ತದ ಫೀಡ್ಬ್ಯಾಕ್ ಕೊರ್ನೆಕ್. ವಿನೋದ ಶೆಟ್ಟಿ ಹಾಯ್ ವಿನೋದ. ಬೊಕ್ಕ ವೈಷ್ಣವಿ ಮಂಜೇಶ್ವರ್
ಮಂಜೇಶ್ವರ ಇರ್ನ ವ್ಲಾಗ್ಸ್ ಸೂಪರ್ ಬಂದೆ. ಥ್ಯಾಂಕ್ಸ್ ವೈಷ್ಣವಿ. ಉಷಾ ಸಾಲಿಯನ್ ಹಾಯ್ ಉಷಾ. ಬೊಕ ರಮ್ಯಾ ರಾಜ್ ಹಾಯ್ ಸಿಸ್ಸಿ ಯಾನ್ ಇನಿ ಇರ್ನ ವ್ಲಾಗ್ ದು ಐಟಿ ಎನ್ನ ಫೇವ್ರೆಟ್ ಮೂಜಿ ಪ್ಲೇಸ್ ಎಲ್ಲ ತೋಜಿ ಪಾಯ್ರು ಮಸ್ತ್ ಥ್ಯಾಂಕ್ಸ್. ಬಾವ ಮಸ್ತ್ ಕಾಮಿಡಿ ಉಲ್ಲೇರು. ಥ್ಯಾಂಕ್ಸ್ ರಮ್ಯಾ. ಬೊಕ ಅಮಿತಾ ಕಂಚನ್ ಈ ಪ್ಲೀಸ್ ಇರ್ನ ಹೋಮ್ ಟೂರ್ ಮಲ್ಪಲನ್ ಖಂಡಿತ ಮನ್ಪೇನು ಒಂಚೂರು ಟೈಮ್ ಕೇಂದೆ ಮನ್ಪಂದೆ ಕುಲ್ಲು ಜನ ಮಲ್ಪೆ ಬೊಕ ಸೀತಾ ಮನು ಹಾಯ್ ಅಕ್ಕ ಟೆಂಪಲ್ ವಿಸಿಟ್ ಎಂಕ್ಲೆ ಮಲ್ತಿಲ ಕಾಂಡಿರ್ನೊಟ್ಟುಗು ಅಂಚೆನೆ ಅಣ್ಣ ಚಿನ್ನುಡ ಹಾಯ್ ಪನ್ಲೆ ಚುನ್ನ ಅಣ್ಣ ಹಾಯ್ ಬೊಕ ಸೀತಾ ಹಾಯ್ ಸೀತಾ ಬೊಕ ನಳಿನಿ ಕೋಟ್ಯಾನ್ರಿ ಅವು ಪಂಡ್ಯಾನ್ ಎಂಜಾಯ್ ಮಲ್ಪೆಂದು ಶಶಿಕಲಾ ಕಂಚನ್ ಹಾಯ್ ಅಕ್ಕ ಕೊರಗಜ್ಜನ ದರ್ಶನ ಮಲ್ಪಾಯರು ಥ್ಯಾಂಕ್ಸ್. ಹಾಯ್ ಶಶಿಕಲಾ. ರಮಿತಾ ಪೂಜಾರ್ ಅಜ್ಜನ ನೇಮ ತೂವರೆ ತಿಕ್ಕನ್ ಥ್ಯಾಂಕ್ ಯು ಸೋ ಮಚ್. ವೆಲ್ಕಮ್ ರಮಿತಾ ಅಂಚೆನೆ ಹಾಯ್. ವಿಶ್ವ ಕ್ರಿಯೇಷನ್ ನೈಸ್ ವ್ಲಾಗ್ ಸ್ವಾಮಿ ಕೊರಗಜ್ಜ ಕಾಪುಲೆ ಪಂತೇರು ಬೊಕ ಸಿಂಪಲ್ ಲೈಫ್ ಇನ್ ಬಾಂಬೆ ನೈಸ್ ವ್ಲಾಗ್ ರಾಜೇಶ್ ನಾಯ್ಕ್ ಹಾಯ್ ಚುನ್ನ ಆ್ಯಂಡ್ ಬ್ರೋ ಪಂತೇರು. ಶಾಲೋಮ್ ವಿಲ್ಲಾ ಎಗ್ ಚಟ್ನಿ ಮಲ್ಪೆರೆ ಪೋಯೆ ತಾರಾ ಇಜ್ಜಾಂಡ್ ಐಕ್ ಮಲ್ತಿಜಿ ತಾರಾ ಇಜ್ಜಾಂಡ್ ಎಲ್ಲ ಮಲ್ಪೆ ಪಂತೇರು ನೈಸ್ ಪಾಟೇರು ವರ್ ಪಂತೇರು. ಥ್ಯಾಂಕ್ಸ್ ಶಲೋಮ್. ನಿತಿನ್ ಪೂಜಾರಿ ಹಾಯ್ ಪಂದೆ ಹಾಯ್ ನಿತಿನ್. ಕಿರಣ್ ಪೂಜಾರಿ ಸ್ವಾಮಿ ಕೊರಗಜ್ಜ. ಆದ್ಯ ಶೆಟ್ಟಿ ನೈಸ್ ವ್ಲಾಗ್ಸ್ ಇಸ್ ಗಾಡ್ ಬ್ಲೆಸ್ ಯು ಬಂತೇರು ಥ್ಯಾಂಕ್ಸ್ ಆದ್ಯ. ಪ್ರಿಯಾ ಶೆಟ್ಟಿ ಹಾಯ್ ಅಕ್ಕ ವೆರಿ ನೆಟ್ ಮಸ್ತುಂಡು ಕಮೆಂಟ್. ಹಾಯ್ ಪ್ರಿಯಾ ಶೆಟ್ಟಿ. ಹಾಯ್ ಮಮತಾಜ್ ಹರುಣ್. ಹಾಯ್ ಗೀತಾ. ಹಾಯ್ ಸುಜಾತ ಗರ್ಕೇರ. ಹಾಯ್ ಸವಿತಡಿ. ಹಾಯ್ ಶಶಿ. ಹಾಯ್ ಬದ್ರಿನಾಥ್ ಬೊಕ್ಕ ಅಮಿತಾ ಕಂಚನ್ ಹಾಯ್ ಅಮಿತಾ. ಲತಾ ಶೆಟ್ಟಿ ಹಾಯ್. ರಾಜೇಶ್ ನಾಯ್ಕ್ ಹಾಯ್ ವೆರಿ ನೈಸ್ ವಿಡಿಯೋ ವ್ಲಾಗ್ಸ್ ಸೂಪರ್ ತುಳು ಪಾತೆರ್ವರು ದೂರದ ಊರು ಡಿತ್ತುಂಡಲ ತುಳು ವ್ಲಾಗ್ ಮಲ್ತೊಂದೆ ಉಪ್ಪು ಲೆಕ್ಕ ಮೇ ಬಿ ಆ ದೂರದ ಊರು ಡಿಪ್ಪೋಡು. ಹಾಯ್ ರಾಜೇಶ್ ನಾಯ್ಕ್. ಶ್ವೇತಾ ಕುಂದರ್ ಹಾಯ್ ಅಕ್ಕ ಇರ್ನ ವ್ಲಾಗ್ ಖುಷಿ ಆಪುಂಡು ಇರ್ ಮಸ್ತ್ ಕ್ಯೂಟ್ ಉಲ್ಲರ್ ತೂವರೆ ಖುಷಿ ಆಪುಂಡು. ಹಾಯ್ ಆಯುಷ್. ಥ್ಯಾಂಕ್ ಯು ಸೋ ಮಚ್ ಶ್ವೇತಾ. ಹಾಯ್ ಶ್ವೇತಾ. ಅಶ್ವಿನಿ ಪೂಜಾರಿ ಎನ್ನ ಡಾರ್ಲಿಂಗ್ ಅಕ್ಕ ಇರು ಎನ್ನ ಮೂಜಿ ಜೋಕ್ಲೆಗ್ ಹಾಯ್ ಪನೋಡು. ಐಶು ಫಸ್ಟ್ ಮಗೆ ಸೆಕೆಂಡ್ ರಡ್ ಟ್ವಿನ್ಸ್ ಪೊಣ್ಣು ಜೋಕುಲು ಹ್ಯಾಪಿ ಫ್ಯಾಮಿಲಿ ಒರ ಇಲ್ಲಾಗ ಬಲೆ ಪ್ಲೀಸ್ ಖಂಡಿತ ಬರ್ಕ ಇರು ಇಲ್ಲಾಗ ಬಲೆ ಪಂಡ ಯಾನು ಓಡೆ ಬಂದು ಬರೋಡು ಅಶ್ವಿನಿ ಒಲ್ಪ ಇಲ್ಲ ದಾದ ಕತೆ ಪೂರ ಪನ್ಲೆ ಬೊಕ ಇರ್ನ ರಡ್ ಟ್ವಿನ್ಸ್ ಜೋಕಲ್ನ ಪುದರ್ ಪಂತಜಾರು ಆ ಮೂಜಿ ಪುಟ್ಟು ನಕ್ಲೆಗ್ಲ ಹಾಯ್ ದಾದನ್ ಪನೋಡು. ಐಶು ಪುಟ್ಟ ಹಾಯ್ ಬೊಕ ರಡ್ ಪೊಣ್ಣು ಜೋಕಲ್ನ ಪುದರ್ ಪಂತಜಾರ್ ಅಕ್ಲೆಗ್ಲ ಹಾಯ್ ಅಶ್ವಿನಿ ಪೂಜಾರಿ ಬೊಕ ಸಂಧ್ಯಾ ತ್ರಿಷಾ ಹಾಯ್ ಸಂಧ್ಯಾ. ಶೈಲು ಪೂಜಾರಿ ಹಾಯ್ ಶೈಲು. ಸೂರಜ್ ಶೆಟ್ಟಿ ಅರೆಗ್ ನಾಂಟಿಲ್ ಬಂಟ್ವಾಳ ಅಡ್ಗೆ ಅಂಚೆನ ಹಸ್ಬೆಂಡ್ ಇಂಟ್ರೊಡ್ಯೂಸ್ ಮಲ್ಪ್ಲೇನ್ ಪನ್ನೊಂದುಲ್ಲೆ ಎಂಚಂದ ಹೆಂಗೆ ಗೊತ್ತಾ ಒಂದಿಜ್ಜಿ. ಸ್ಯಾಮ್ಸಂಗ್ ಡಿಸೋಜ ಸೂಪರ್ ಮ್ಯಾಮ್ ಐ ಲೈಕ್ ಯುವರ್ ಫ್ಯಾಮಿಲಿ ಥ್ಯಾಂಕ್ ಯು ಸೋ ಮಚ್ ಸ್ಯಾಮ್ಸಂಗ್. ಓಕೆ ಡೇಗ್ ಇಂದುಲ ಮುಗಿಂಡು ನಾನೊಂಜಿ ಏರ ಜೋಕ್ಲೆ ಪಂತೇರು ಗುಲಾಬಿ ಪನ್ಪುನಾರು ಅವು ಏಪದ ಬ್ಲಾಗ್ ನೆಂಗೆ ತಿಕ್ಕೊಂದಿಜ್ಜಿ ಪನ್ಪೆಯಾನು ಮುರಣಿದ ವಿಡಿಯೋಡು ಮಸ್ತುಂಡು ಕಮೆಂಟ್ಸ್ ಯಾನ್ ಹಾಯ್ ಪನ್ಲೆಕ್ಕ ಪಣ್ಣಕ್ಲೆ ಮಾತ್ರ ಹಾಯ್ ಪನೊಂದುಲ್ಲೆ. ಶ್ವೇತಾ ಕುಂದರ್ ಹಾಯ್ ಶ್ವೇತಾ. ಸುಚಿತ್ರಾ ರಿತೇಶ್ ಹಾಯ್. ಪ್ರಮೋದ ಪೂಜಾರಿ ಹಾಯ್. ಸದಾಶಿವ ಪೂಜಾರಿ ಹಾಯ್. ಸುಷ್ಮಿತಾ ದೀಪಕ್ ಹಾಯ್. ಸ್ವಾತಿ ಹಾಯ್. ದಿವ್ಯಾ ಹರೀಶ್ ಹಾಯ್. ಡಿಂಪಲ್ ಎಸ್ ಅಮೀನ್ ಪಂತೇರು ಎಂಕ್ ತೆಲ್ತು ಸಾಕಾಂಡಕ್ಕ ಇರ್ನ ವ್ಲಾಗ್ ತೀಯರೆ ಖುಷಿ ಆಪುಂಡು ಪಂತೇರು ಹಾಯ್ ಡಿಂಪಲ್ ಎಸ್ ಅಮೀನ್. ಬೊಕ ಎಸ್ ಪ್ರಸಾದ್ ಪಂತೇರು ಯಾನು ಏತ್ ಲೇಟ್ ಆಂಡಲ ಇರ್ನ ವಿಡಿಯೋ ತೂದೇ ಜೆಪ್ಪುನು ಸ್ಕಿಪ್ ಮಲ್ಪಂದೆ ತೂಪೆ ಎವ್ರಿ ಕಾಮಿಡಿನ್ಲ ತೂಪೆ ಮಸ್ತ್ ತೆಲಿಪೆ ಬಂದೆ. ಹಾಯ್ ಎಸ್ ಪ್ರಸಾದ್ ಬೊಕ ಪ್ರಶುನ್ ಕುಮಾರ್ ಇರ್ನ ವಾಯ್ಸ್ ಡೆಂಕೊಂಜಿ ಹಾಯ್ ಪನ್ಲೆನ್ ಪಂತೇರು ಹಾಯ್ ಪ್ರಶುನ್ ಕುಮಾರ್. ಜೀವಿತಾ ಪೂಜಾರಿ ಹಾಯ್ ಪನ್ಲೆ ಪಂತೇರು ಹಾಯ್ ಜೀವಿತಾ ಪೂಜಾರಿ. ಬೊಕ ಸರಸ್ವತಿ ಹಾಯ್ ಸರಸ್ವತಿ. ಬೊಕ ಗುಲಾಬಿ ಅರ್ನ ಜೋಕ್ಲೆಗ್ ಹಾಯ್ ಪನ್ರೆ ಪಂತೇರು ಪ್ರಖ್ಯಾತ್ ಬೊಕ ರಿಶ್ವಿತ್ ಹಾಯ್ ಪ್ರಖ್ಯಾತ್. ಹಾಯ್ ರಿಶ್ವಿತ್ ಎಂಚೊಲ್ಲರ್ ಜೋಕ್ಲೆ. ಬೊಕ ಸವಿತಾ ನಿತ್ಯ ಯಾನಿರ್ನ ನ್ಯೂ ಸಬ್ಸ್ಕ್ರೈಬರ್ ಎಂಕ್ ಹಾಯ್ ಪನ್ಲೆಕ್ಕ ಪಂತೇರು ಹಾಯ್ ಸವಿತಾ ನಿತ್ಯ. ಬೊಕ ಪೂಜಾ ಯಾನ್ ಪೂರಾ ವಿಡಿಯೋಸ್ ತೂಯಕ್ಕ ಸೂಪರ್ ಎಂಕ್ ಹಾಯ್ ಪನ್ಲೆ ಪಂತೇರು ಪೂಜಾ ಹಾಯ್ ಪೂಜಾ. ಓಕೆ ಅನ್ ಪೂರರೆಗ್ಲ ಹಾಯ್ ಪಂದಾಂಡ್ ಬೊಕ ಇಂದೆಟ್ ಸುಮಾರು ಕಮೆಂಟ್ಸ್ ಇತ್ತು ಅಂಚ ಪೂರ ಓದುಜಿ ಅರ್ಧ ಮುರಣಿ ಓದುದಿತ್ತೆ ಬೊಕ ಹಾಯ್ ಪಣ್ಣಕ್ಲೆ ಮಾತ್ರ ಇನಿ ಹಾಯ್ ಪಂತೆ ಬೊಕ ರಡ್ಡು ದಿನದ ಪೂರ ಕಮೆಂಟ್ಸ್ ಓದಿಯೆ ನನ್ನ ಏರೆಲ್ಲ ಕಮೆಂಟ್ಸ್ ಬುಡ್ದು ಬೋದಿತ್ತಲ್ಲ ಏರೆಲ್ಲ ಬೇಜಾರು ಮನ್ಪೊಡ್ಚಿ
ಹೆಚ್ಚಿ ಕುಡೋರ ಪಂಡ ರಶ್ಮಿಯನ್ನು ಓದುದು ಜರ್ ಬಂದು ಖಂಡಿತ ನೆಕ್ಸ್ಟ್ ವ್ಲಾಗದು ಓದುವೆ ಇನಿ ಓದನ ಕಮೆಂಟ್ಸ್ ಓದನೆ ನಿಡೆಗೆ ಎಂಡ್ ಮಲ್ಪೆ ತೂಕ ಎಲ್ಲ ಕಾಂಡೆಗೆ ಈ ವ್ಲಾಗ್ ಕಂಟಿನ್ಯೂ ಆಪುಂಡ ಬಂದು ಕಂಟಿನ್ಯೂ ಮನ್ಪುಗ ಓಕೆ ತಿಕ್ವೆ ಎಲ್ಲ ಕಾಂಡೆ गुड मॉर्निंग नी लक्नग लेट आंड आज अरे कलर आम दीते आंड अवे नडेगे बंद मल्तु जत्ते गंटे ಏಲೆ ಕೈ ನಿಮಿಷ ಉಂಟು ಆಯುಷುಡ ಕೋಡೆ ಪರೋಟ ಮಲ್ಪ ಬಂತೆ ಚಾಕ್ ಅಂಡ ನಾನು ಪರೋಟ ಅವನ ಹಿಟ್ಟು ಮಂತದೊಂಜಿ ಒಂತೆ ಕೊಡ್ತು ದಿವೋಡ ನಾತು ಟೈಮ್ ಇಜ್ಜಿ ಐಕಿತ್ತೆ ಆಯುಷನು ಮಂಗೆ ಮಲ್ಪೆರೊಂಜಿ ಪರೋಟ ಮನ್ಪೆ ಆಯುಷನು ಮಂಗೆ ಮಲ್ಪಲಕ್ಕ ನಾನಂದು ನಮ್ಮ ಹಿಟ್ಟು ಮಲ್ಪಂದೇನೆ ಪೊರೋಟ ಮಲ್ಪುನು ಹಿಟ್ಟು ಮನ್ಪೆರಿಜ್ಜಿ ಹಿಟ್ಟು ಮಣ್ಣ ವೆಂಜ ಮಲ್ಪೆರು ಬಂದ ಅಂಟು ಮಲ್ಪುನು ಪನ್ಪೆರು ಚಪಾತಿಗೆ ಪರೋಟ ಪುರ ಮಲ್ಪ ಅಂಚ ಅಂಟು ಮನ್ಪೆರಿಜ್ಜಿ ನೀರು ಬಂದಡೆ ಚಪಾತಿ ಮಲ್ಪ ಬಂಡ ನೀರು ಹಿಟ್ಟಡೆ ಗಟ್ಟಿಯಾದ ಹಿಟ್ಟು ಮನ್ಪೆರಿಜ್ಜಿ ದಿಯರೆಜ್ಜಿ ದಾಲೆಜ್ಜಿ ಐಕು ಮೂಲ್ಯಾನು ಒಂಜಿ ಕಪ್ಪು ದಾತು ಮೈದದ ತೊಂಡೆ ಐಕು ಮೂಲು ಟೇಸ್ಟ್ ಏತು ಬೋಡ ಆತು ಅರ್ಧ ಸ್ಪೂನ್ ದತ್ತು ಉಪ್ಪು ಬಾಡಂದೆ ಅಂಚೆರೊಂಜಿ ಚೂರು ಲೈಟ್ ಒಂಚೂರು ಸ್ವೀಟ್ ಒಂಚೂರು ಟೇಸ್ಟ್ ಬೋಡೊಂದು 1/4 ಚಮಚ ಸಕ್ಕರೆ ಶುಗರ್ ಅಂಚೆರೊಂಜಿ 2 ಸ್ಪೂನ್ ದತ್ತು ಆಯಿಲ್ ಇದನ್ನು ಪೂರ ಮಿಕ್ಸ್ ಮಾಡ್ತು ನೋಡಿ ಚೂರು ನೀರು ಪಾಡ್ದು ಮಸ್ತ್ ನೀರು ಹೊರನೆ ಪಾಡ್ರೆ ಬಲ್ಲಿ ಚೂರು ನೀರು ಪಾಡ್ದು ದಪ್ಪ ಕಲರ್ ಕೊಡುಂಗೆ ಚೂರು ನೀರು ಮೈತದು ಒಂತೆಲ್ಲ ಗಂಟೆ ಇಜ್ಜನ್ನಕ್ಕ ಬಂದ ಮಲ್ಪೋಡು ಮಿಕ್ಸ್ ಮಲ್ಪೋಡು ಗಂಟೆ ಬರದಾಲು ಒತ್ತಾರೆ ಬಲ್ಲಿ ನೈಸ್ ಅಂದಾಲ ಗಂಟೆ ಇಚ್ಚಿ ಇಂಚ ಎಂದೆನಂಜಿ ರಡ್ಡ್ ಒಂಜಿ 5 ನಿಮಿಷ ಇಂಚೆನೆ ದಿವೋಡು 5 ನಿಮಿಷ ಯಾವ ಜಾಸ್ತಿ ಕೊಡ್ಚಿ 5 ನಿಮಿಷ ಕರಿದು ಏನೋ ಒಂದು ದೋಸೆ ಮೈಪೆರೆ ಪರೋಟ ಮಲ್ಪೆರೆ ತವ ದೀತೆ ಎಂಚೊಪ್ಪೊಡು ಕಂಡ ಇಂಚ ದಪ್ಪ ಒಪ್ಪೊಡು ಇಂಚ ಬಜ್ಜಿ ತೆಲ್ಪತ್ತು ತವ ಬೆಚ್ಚಾತ ಬಿತ್ತೆ ಕೈಲಿಡುದು ಮಂತಾರೆ ಇಜ್ಜಿ ಅಡೇಗೆ ಚೂರು ತವಾನೆ ಟರ್ನ್ ಮಂತದು ಚೂರು ಅಡೇಗೆ ಮಲ್ಲ ಮಲ್ಪೋಡು ಒಂಜಿಮೆ ಇಂಚ ಫ್ರೈ ಆವೊಂದು ಬನ್ನಾಗ ಸರಿ ಫ್ರೈ ಆವಡು ಬಾಯಿ ಸಿಲ್ಕಿ ಉಪ್ಪು ನಾವು ಬಂಡ ಆಯಿಲ್ ಪಾರ್ದಿಪ್ಪು ಅಂಚ ಒಂಜಿಮೆ ಫ್ರೈ ಆವಡು ಮೊದಲು 1 ಸ್ಪೂನ್ ಆಯಿಲ್ ಪಾಡೋದು ಇತ್ತೆ ಪ್ರೆಸ್ ಮಲ್ತು ಫ್ರೈ ಮಲ್ಪೊಡು ಇಂಚ
ಗಟ್ಟಿ ಪೂಜಿ ಒಂದು ಸಾಫ್ಟ್ ಇಟ್ಕೊಂಡು ಪರೋಟ ಗಟ್ಟಿ ಆತ ಅಂಟು ನಾರು ಅವು ನಮ್ಮ ಎಣ್ಣೆ ಬಾರ್ದು ಬಲಿಪುಡು ಫುಲ್ ಸೈಡ್ ಪೂರ ಇಂಚ ಪ್ರೆಸ್ ಮಲ್ಪೊಡು ನಾನು ಆ ಪ್ರೆಸ್ ಮಲ್ಪಂದ್ರೆ ಫ್ರೈ ಮಲ್ತದ್ದು ರೊಟ್ಟಿದೆಲ್ಲ ಕಾಂಡು ಪನೊಡ್ಚಿ ನನಗೆ ತೋಚ್ಪಾವೈತೆ ಕಟ್ ಮಾಡ್ತದೆ ಫುಲ್ ಇಂಚ ನಮ್ಮ ಇಂಚ ಪ್ರೆಸ್ ಮಲ್ಪನ ಉಬ್ಬುಂಡವು ಉಬ್ಬುನು ಬಾರಿ ದಪ್ಪ ಉಪ್ಪುಣ ಅಂಚ ಮಸ್ತ್ ಕೊಟ್ಟು ಬೆಯ್ಯರ ಬೋರ್ಡ್ ಹಾಕುದು ಟರ್ನ್ ಮಂತ್ ರಡ್ಡೆ ಸೆಕೆಂಡ್ ಫ್ರೈ ಮಲ್ಪೋಡು ರಡ್ಡು ಮೇಯ್ಲ ಇದನ್ನಿಕ್ಲೆ ತೋಜಾವೆ ಕಟ್ ಮಂತದ ಎಂಚೆ ಸೆಳೆ ಬೈದು ನಂದು ಬೆಚ್ಚುಂಟು ಬಾರಿ ತಗೊಂದಿಲ್ಲರತ್ತ ಎಂಚ ಸಲ ಕುಂತಲೆಂಚ ಆಯುಷು ದಾದ ತಿಂಡಿ ಪರೋಟಗೆ ಪರೋಟ ಲಕ್ಕನೆ ಹಾಕೊಂಡು ಒಂದು ಸಾಫ್ಟ್ ಇಪ್ಪು ಪರೋಟ ಗಟ್ಟಿ ಇಪ್ಪುಂಡು ಎಂಕ್ಲಕ್ ಕೋಡೆದತ್ತು ಮುರಾಣಿದ ಚೂರು ಮೀನಿದ ಸಾರಿತ್ತು ಫ್ರಿಜ್ಜುಡು ಅವನೇ ಬೆಚ್ಚ ಮಲ್ತ ಬೊಕ್ಕ ಆಯ್ಕೆ ಕೂಡ ವೆಜ್ ಗಸಿ ಮಲ್ಪರೆ ಲೇಟ್ ಹಾಕು ಆಯ್ ಗ್ರೀನ್ ಮಸಾಲ ಮಲ್ಪರೆ ಬಂದಿದ್ದೆ ಪರೋಟಾಗ ಮಂತಿದ್ದಿ ఆయన భారీ సట్టింగ్ ఉండు లేస్ అవు లేస్ అయికంతీతిని ఆయన భారీ సట్టింగ్ ఉండు ఆయన భారీ లాంగ్ జర్నీ పోయారుండు ఆయనకు భారీ సెట్టింగ్ మల్తుందుల్లే మురండి నుంచి చిప్స్ పుర కంతి వదులే తాతను కంతీతిన దేవా అవి ಇನ್ನೊಮ್ಮೆ ಕಲರ್ ಚಿಪ್ಸ್ ಕಂತಿತ್ತೆ ಆಯ್ತು ದೂರ ಪೋಪುಲು ದಾದಂದು ಪೂರ ನೆಕ್ಸ್ಟ್ ದ ಬ್ಲಾಗ್ ವೇಟ್ ಮಲ್ಪಲೆ ಇತ್ತೇನೆ ಪಂಡ ಸರ್ಪ್ರೈಸ್ ಪೋಪುಂಡು ಒಂಚ ಪಾತೇರು ಮಾತ ಕನ್ಪೇರು ಚಿನ್ನುಳ ಪಾತೇರು ಪಾಲೇನು ಕೋಡಿ ಕಮೆಂಟ್ ಹೋತನ ಜೈದೆ ಏತು ಜನ ಹಾಯ್ ಪಂದಿತ್ತೀರು ನೀವು ಮಾತಿರೇಗ ಹಾಯ್ ಪಂದು ಗುಡ್ ಮಾರ್ನಿಂಗ್ ಹಾಯ್ ಆಂಡೇಚಾ ఇంకా పరోటా నిట్లేదాది ఆనందు సేమ్ పరోటాలకి ఇజ్జి ಆಗ ಗೊತ್ತಾಯ್ತು ಆನೆ ಪರೋಟ ಆತು ಪರೋಟಲ ಕಣ್ಣುಂಡ ಬಂದ ಚೇಂಜಿಗೆ ಇದು ಏನ ವೈಪುನ ಇದು ಏನ ಲಾಟರಿ ಇಜ್ಜಿಂದು ಮಲ್ಲ ಕಂಡು ಲಾಟರಿ ಇಜ್ಜಿ ಬಂದು ನಾನಾಗ ಮಂಗೆ ಮಲ್ಬಿಡೋದು ಅಂತೀನಿ ಆಯ್ತು ಉತ್ತೆಗೆ ಲಾಟರಿ ಇಜ್ಜಿಂದು ಓಕೆ ಈ ವ್ಲಾಗ್ ವಿಡಿಯೋಗೆ ಮುಗಿಪ್ಪುಗ ಬೊಕ್ಕ ವಿಡಿಯೋ ಮುಗಿಪ್ಪುಗ ಯಾವ ಮಾತೇನಲ್ಲಿ ಕಮೆಂಟ್ಸ್ ಪೂರ ಕೋಡೆನೆ ಓದುದೆ ನನ್ನ ಈ ವ್ಲಾಗ್ ನಿಡೆ ಮುಗಿಪ್ಪುನು ಓಕೆ ಟೇಕ್ ಕೇರ್ ಬಾಯ್ ಬಾಯ್ ಚಿನ್ನ ಬಾಯ್ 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 ಹಾಯ್ ಅತ್ತು ಬಾಯ್ ಬಾಯ್ ಮಾತಾಡಿ ಟೇಕ್ ಕೇರ್ ಬಾಯ್ ಬಾಯ್